Hi ಮಾತ್ರೆಗ್ಲಾ, ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಟ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ವಿಡಿಯೋ ಕಂಟಿನ್ಯೂ ತೂಲೆ. ಇನಿ ಯಾನ್ ನಿಕಲೆಗ್ ಒಂಜಿ ಮಂಜಲ್ ದಿರೆತ ಗಟ್ಟಿ ಮಲ್ತ್ ತೋಜಾವೊಂದುಲ್ಲೆ. ಮಂಜಲ್ ದಿರೆತ ಗಟ್ಟಿಡ್ ಯಾನ್ ಬೆಲ್ಲ ತಾರಾಯಿದ ಒಟ್ಟುಗು ಬೇತೆಲ ಒಂಜಿ ರಡ್ಡ್ ಇಂಗ್ರೀಡಿಯೆಂಟ್ ಯೂಸ್ ಮಲ್ತೆ. ಅವು ಏನ ಪಂದ್ ವಿಡಿಯೋ ತೂಲೆ, ನಿಕಲೆ ಅದ ಗೊತ್ತಾಪುಂಡು. ಅದಾಗ ಮಂಜಲ್ ದಿರೆತ ಗಟ್ಟಿ ತಿನ್ರೆಗ್ ಮಸ್ತ್ ರುಚಿ ಆಪುಂಡು. ಒರ ಟ್ರೈ ಮಲ್ಪಲೆ ಉಂದೆನ್. ಅವೆನ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಗಲ್ ಒಟ್ಟಿಗೆ ಶೇರ್ ಮಲ್ಪೆ. ವಿಡಿಯೋ ಕಂಟಿನ್ಯೂ ತೂಲೆ. ಯಾನ್ ಒಂಜಿ ಅರ್ಧ ಕೆಜಿ ದಾತ್ ಅರಿನ್ ಕಾಂಡೆ ಬೊದುಲ್ರೆ ನೀರು ಮೈತುದು ಅರ್ಕಂಜಿ ಪೂರ ಗೆತ್ತುದು ಅರಿ ಬೊದುಲೊಂದು ಬೈದು ನಿನ್ನ. ಇತ್ತೆ ಉಂದು ಬೇಗ ಬೇಗ ಉರ್ಪೆಲ ಅರಿಯತೆ. ಕಜಾರಿ ಗೆತ್ತೊಂದಿನಿ, ಮಸ್ತ್ ಟೈಮ್ ತಗೊಳದೆ ಬೊದುಲ್ರೆ, ಅದಾಂಡ ಬೇಗ ಸಣ್ಣ ಆಪುಂಡು. ಉಂದೆನ್ ಗ್ರೈಂಡರ್ ಪಾಡ್ವೆನ್, ಗ್ರೈಂಡರ್ ಪಾಡ್ದೇನ್. ಇತ್ತೆ ಸಣ್ಣ ಒಂದುಂಡು. ಐಕ್ ರುಚಿಗೆ ಬೋಡಾಯ್ನಾತ್ ಉಪ್ಪುಲ ಪಾಡುಂಡೇನು. ಅರಿ ಈ ಕಡೆದು ಬಂದ ಪೂರ ರೆಡಿ ಆತು ನಿನ್ನ. ಬೊಕ್ಕ ಯಾನ್ ಇಂಚಿಡ್ ಒಂಜಿ ಬಾಣಲೆಡ್ ಉಂದು ಪೊತ್ತು ದೀತೆ. ಏನೇ ಗೊತ್ತುಂಡೆ, ಶೀಪಕ ಪುದರ್ಲ ಬರೊಂದಿಜ್ಜಿ. ಪದೆಂಗಿದ ಬೇಳೆ, ಸಾರಿ, ಪದೆಂಗಿದ ಬೇಳೆ. ಒಂದು ಲಾಯ್ಕ್ ಕಲರ್ ಚೇಂಜ್ ಆನ ಮುಟ್ಟ ಪೊತ್ತು ದೀವೊಡು. ಅಂಚನೆ ಎಡ್ಮೆಲ ಪೊತ್ತು ದೀತೆ ಯಾನ್. ಬೊಕ್ಕ ಅವೇ ಬಣಲೆಗ್ ಯಾನ್ ಬೆಲ್ಲ ಪಾಡೊಂದೆ. ತೀಪೆ ಏತ್ ಬೋಡು ನಮಕ್ ತೂದು ಬೆಲ್ಲ ಪಾಡೊಡು. ಬೊಕ್ಕ ಒಂಜಿ ಒಂಜಿ ಸ್ಪೂನ್ ದಾತ್ ಯಾವು, ಆತೆ ಒಂಚೂರು ನೀರು ಪಾಡೊಡು. ಜಾಸ್ತಿ ನೀರು ಪಾಡೊಡ್ಚಿ. ಬೊಕ್ಕ ಅವು ಪಾಕ ಗಟ್ಟಿ ಆನ ಮುಟ್ಟ ನಮಕ್ ಕಾಪೊಡು ಆಪುಂಡು, ಆತ್ ಬೊಡ್ಚಿ. ಬೆಲ್ಲ ನೀರಾರೆಗ್ ಚೂರು ನೀರು ಪಾಡೊಂದು, ಒಂಜಿ ಸ್ಪೂನ್ ದಾತ್ ನೀರು ಪಾಡೊಂದೆ. ಅಲ್ಲಿ ಬೆಲ್ಲ ಪೂರ ಲಾಯ್ಕಡ್ ನೀರು ಆತುಂಡು. ಇತ್ತೆ ಅನ್ನ ತಾರಾಯಿ ಪಿರೆದಿತ್ತಿನ ನೆಕ್ಕ್ ಪಾಡುವೆ. ತಾರಾಯಿದ ಕಾವು ಪೂರ ಪಾಡೊಡ್ಚಿ, ಖಾಲಿ ಮಿತ್ತ್ ಮಿತ್ತದ ತಾರಾಯಿ ಪಿರಿದ್ ಪಾಡ್ಲೆ. ಏನಾರ ಮಿಕ್ಸ್ ಮಲ್ತೊನ್ಗ ಬೆಲ್ಲದೊಟ್ಟುಗು. ಮಸ್ತ್ ಪಾಕ ಬರ್ಪೊಡ್ಚಿ, ಗಟ್ಟಿ ಪಾಕದಂಚ. ನಮ್ಮ ಪೂರ ಕೊಬ್ಬರಿ ಮಿಠಾಯಿ, ಲಡ್ಡುಗು ಮಲ್ಪುತೆ ಆತ್ ಪಾಕ ಬರ್ಪಿನ ಬೊಡ್ಚಿ. ಅದೋಟು ಬೆಚ್ಚಾದ ಒಂಚೂರು ಸೆಟ್ ಆಂಡ ಯಾವು, ಆತ ಇತ್ತಂಡ ಮಸ್ತ್ ಆಂಡ್. ಇತ್ತನೆ ಒಂಚೂರು ಏಲಕ್ಕಿ ಪೊಡಿ ಪಾಡ್ವೇನು. ನಮಕ್ ಮಲ್ತಿನ ಟೇಸ್ಟ್ ಆವಡತೆ ತಿನ್ರೆಗ್. ಬೊಕ್ಕ ಮಂಜುಲ್ದ ಕಮ್ಮೆನೆಲ್ಲ ಆಯ್ಕ್ ಬರ್ಪುಂಡು. ಪದೆಂಗಿ ಪೊತ್ತು ದೀದಿತ್ತೆ, ಅವೆನ್ ಒಂಚೂರು ತರಿ ತರಿ ಆದ್ ಪೊಡಿ ಮಲ್ತೆ. ಬೊಕ್ಕ ಎಡ್ಮೆ ಉಂದು ಈತೆನ್ನ ನೆಕ್ಕ್ ಪಾಡ್ದ್ ಮಿಕ್ಸ್ ಮಲ್ಪೊಯ್ತೆ ಯಾನ್. ಗಟ್ಟಿಗ್ ಬಂದ ಪಾಡ್ದಾಯಿ ಬೊಕ್ಕ ಉಂದು ಸ್ಟಫಿಂಗ್ ಮಲ್ತುಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕಲೆ ಬೊಕ್ಕಲ ಜಾಸ್ತಿ ಟೇಸ್ಟ್ ಬೋಡಾಂಡ ನೆಯ್ಯಿ ಪಾಡೊನೊಲಿ ನೆಕ್ಕ್ ಒಂತೆ. ನಿಕಲ ನೆಯ್ಯಿ ಇತ್ತುಂಡ, ಫ್ರೆಶ್ ನೆಯ್ಯಿ ಇತ್ತುಂಡ ಪಾಂಡ ಬೊಕ್ಕಲ ಎಡ್ಡೆ ಟೇಸ್ಟ್ ಆಪುಂಡು. ತೂಲೆ, ಗ್ಯಾಸ್ ನಾನು ಆಫ್ ಮಲ್ಪೆ, ಚಪ್ಪೆ ಆವೊಡು ಒಂಚೂರು. ಅವು ಚಪ್ಪೆ ಆವೊಂದು ಇತ್ತಿಲಕ ಯಾನ್ ಇಂಚಿಡ್ ಮಂಜೊಲ್ದಿರ ಪೂರ ದೆಕ್ಕ್ದ್ ರೆಡಿ ಮಲ್ತ್ ದೀತೆ ಗಟ್ಟಿ ಪತ್ತಾವೆ. ಯಾನ್ ಉಂದು ಬಂದ ಉಂಡಾತೆ, ಮಸ್ತ್ ಗಟ್ಟಿ ಇಜ್ಜೆನ, ಒಂಚೂರು ತೆಳುವೆ ಮಲ್ದೆ. ದಾಯೆ ಪಂಡ ಯಾನ್ ಗ್ರೈಂಡರ್ಲ ಪಾಡ್ದೆ. ಮಿಕ್ಸರ್ಡ್ ಗ್ರೈಂಡರ್ಡ್ ನಮ್ಮ ಕಡೆ ಒಂದಾಂಡ ಮಸ್ತ್ ಗಟ್ಟಿ ಮಲ್ತಂಡ ಬಂಗ ಆಪುಂಡು ಅವು. ಬೊಕ್ಕ ಕಲ್ಲುಡ್ ಕಡೆ ಉಂಡ ನಮಕ್ ಏತ್ ಹದ ಬೋಡಾವು ಅಂಚ ಕಡೆರೆ ಆಪುಂಡು ಅತೆ. ಐಕೋಸ್ಕರ ಚೂರು ತೆಳುವೆಂಡು. ತೆಳುವೆಂಡು ಪಂಡ ಗಟ್ಟಿ ಪತ್ತಾರೆ ಬರ್ಪುಂಡು. ಇಂಚ ಯಾನ್ ಈ ಹದೊಕ್ಕು ಬಂದ ರೆಡಿ ಮಲ್ತ್ಲ ದೀತೆ. ಇತ್ತೆ ತೂಲೆ, ಸೆಂಟರ್ಗ್ ಪಾಡೊಡು ಉಂದೆನ್. ದಾಯೆಗ್ ಪಂಡ ಉಂದು ಬೇಯ್ತಾನಗ ಕೊಡಿಗಡೆ ಸ್ಪ್ರೆಡ್ ಆಪುಂಡು. ಐಕೋಸ್ಕರ ಕೊಡಿಗಡೆ ಪತ್ತೊಡ್ಚಿ, ಅವು ಬೆಲ್ಲದ ನೀರು ಒಡ್ಡುಂಡು. ಐಕಾದ್ ಯಾನ್ ಉಂದು ಸೆಂಟರ್ ಮಾತ್ರ ಪಾಡುವೆ. ಉಂದು ಬೆಚ್ಚಗುಂಡತೆ, ಬೊಕ ಕೊಡಿಗಡೆ ಸ್ಪ್ರೆಡ್ ಆಪುಂಡು. ಲಾಸ್ಟ್ ತೂಲೆ, ವಿಡಿಯೋ ಅದು ತೋಜಾವೆ ಯಾನ್ ಎಂಚ ಆತುಂಡು ಪಂದ್ಲ. Side side press ಮಲ್ತುದು ದೀಯೆ ಒಂಜಿ ಗಟ್ಟಿ. ಅಂಚನೆ ಕುಡೊಂಜಿ ಗಟ್ಟಿ ಮಲ್ತ್ ತೋಜಾವೊಂದುಲ್ಲೆ ಗಟ್ಟಿ ಪತ್ತಾವೊಂದು. ಎಂಡ ಮಂಜೊಲ್ದಿರ ಸುಮಾರು ಇತ್ತುನತೆ, ಡೈಲಿ ನಿಗುಲು ವೀಡಿಯೋ ತೂಪಾಡ್ ಗೊತ್ತುಂಡು. ಬೊಕ ವೇಸ್ಟ್ ಆಪಿನ ಬೊಡ್ಚಿ ಪಂದ್ ಯಾನ್ ಇನಿ ಗಟ್ಟಿ ಮಲ್ಪುನು. ಪರ್ಬೊಗು ನಲ್ಲ ಒಂಜಿ ತಿಂಗೊಲು ಉಂಡು, ಅದ ಪೂರ ಪರ್ಂದ್ ಮಂಜೊಲು ಆಪುಂಡು ಪಂದ್. ಮಂಜೊಲ್ದಿರತ ಗಟ್ಟಿ ಏರೆಗ್ ಇಷ್ಟ ಅಗುಲು ಕಮೆಂಟ್ ಮಲ್ತ್ ಪನ್ಲೆ. ಗಟ್ಟಿದಾಲ ಕೊರ್ರೆ ಆಪುಜಿ ಎಂಕ್, ಆಂಡಲ ಪನ್ನೆ ಒಂಜಿ ಕೆಲವರಿಗೆ ಇಷ್ಟ ಇಪ್ಪುಂಡು. ಇತ್ತೆ ನೀರು ತೊಂದುರ್ಡ ದೀತ್ ಸ್ಟೀಮ್ ಆತುಂಡು, ಬೆಚ್ಚ ಆತುಂಡು ನೀರು, ಸಿಕೆ ಬರೊಂದುಂಡು ತೂಲೆ. ಅದು ಐರ್ದ್ ಬೊಕ್ಕನೆ ಗಟ್ಟಿ ದೀವೊಡು. ಏಪಲ ಗಟ್ಟಿ ಬೇರೆ ದಿನ ಸುರುಟೆ ದೀವೊಡ್ಚಿ. ಅವು ಸಿಕೆ ನೀರ್ಗ್ ನಮ ದೀಯಂದಾಂಡ ಪಕ್ಕ ಅವು ಬಂದ ಪೂರ ಗಟ್ಟಿ ಆದ್ ಲಾಯ್ಕ್ ಆಪುಂಡು, ಬೇಗ ಬೇಯ್ಪುಂಡ್ಲ. ಬೊಕ್ಕ ಉಂದು ಆ ಬೆಲ್ಲದ ನೀರು ಪೂರ ಒಡ್ಡುಜಿ, ಎಟ್ಟೆಡ್ ಲಾಯ್ಕಡ್ ಆಪುಂಡು. ಇತ್ತೆ ಬಾಯಿ ದೀಯೆ, ಗಟ್ಟಿ ಬೇಯಡ್. ಒಂಜಿ 20 25 ನಿಮಿಷ ಬೋಡಾಪುಂಡು. ಅವು ನಿಕಲ ಗಟ್ಟಿ ದೀತಿನ ಮಿತ್ತ್ ಇಪ್ಪುಂಡು ಟೈಮ್. ಅಲ್ಲೇ ಬೇಯ್ದುಂಡು ತೂಲೆ, ಶೋಕಾದ್ ಬೇಯ್ತುಂಡು, ಗಟ್ಟಿ ರೆಡಿ ಆತುಂಡು ಎನ್ನ. ಇತ್ತೆ ಉಂದೆನ್ ಒಂಜಿ ಪ್ಲೇಟ್ ಗೆಪ್ಪುವೆ, ಪ್ಲೇಟ್ ಗೆತ್ತ್ ತೋಜಾವೆ ತೂಲೆ, ಬೆಲ್ಲ ಪೂರ ಎಂಚ ಕೊಡಿಗಡೆ ಸ್ಪ್ರೆಡ್ ಆತುಂಡು ಪಂದ್. ಪಿದಯಿ ಬರ್ಪುಜಿ ತೂಲೆ, ಗಟ್ಟಿಡ್ದು ಪಿದಯಿ ಬರ್ಪುಜಿ, ಆಂಡ ಎಂಚ ಸ್ಪ್ರೆಡ್ ಆಪುಂಡು ಕೊಡಿಗಡೆ. ನಿಕುಲು ಉಂದು ಪಿಜಿನ್ ಎನ್ನೊಡ್ಚಿ, ಎಡ್ಮೆ ಪಾಡ್ದೆತೆ. ಅವು ಶೋಕ್ ಆಪುಂಡು ತಿನ್ರೆಗ್. ಅದಗ ಮಸ್ತ್ ಎಡ್ಡೆ ಆಪುಂಡು. ನಮ್ಮನ ಇಲ್ಲಡ್ ಮಲ್ತಿನಾನಿ ಇದೇ ತಿನ್ರೆಡ್ದು ಉಂದು ಮಸ್ತ್ ಆರೋಗ್ಯಕ್ಲ ಎಡ್ಡೆ. ಇಂಚ ಒರ ಟ್ರೈ ಮಲ್ಪುಲೆ ಉಂದೆನ್. ವಿಡಿಯೋ ತೂಯರತ್ತೆ, ನಿಕಲೆಗ್ ಒಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ. ಮಸ್ತ್ ಕಿನ್ಯ ರೆಸಿಪಿ ಆಂಡಲ ಮಸ್ತ್ ಟೇಸ್ಟ್ ಆಪುಂಡು. ನಿಕುಲು ಉಂದೆನ್ ಒರ ಟ್ರೈ ಮಲ್ತುದು ತೂಲೆ, ಅದ ನಿಕಲೆಗ್ ಗೊತ್ತಾಪುಂಡು ಎಂಚ ಟೇಸ್ಟ್ ಆಪುಂಡು ಪಂದ್. ಸೊ ಉಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ. ಅಂಚನೆ ಬೊಕ್ಕ ದಾಲೇಜಿ. Okay, bye.